ತುಳುನಾಡು ಒಂಜಿ ಕಡೆ ಕಂಬಳದ ಗೌಜಿಂದ ಅಂಡ ಕಂಬಳದಲ್ಪ ಕೋರಿದ ಗೌಜಿ ಅಂತ ಇಪ್ಪುಂಡು. ಇನಿ ಬಂಗಾಟ್ಟುಲ್ಲ ಬಂಗಾಟ್ಟು ಕೋರಿದ ಗೌಜಿಲ ಉಂಡು. ಕೋರಿ ಬಾರಿ ಬಾರಿ ಪೊರ್ಲುದ ಕೋರಿ ಗಟ್ಟಿ ಗಟ್ಟಿದ ಕೋರಿ ಇಂದಟ್ಟು ಕೋಳಿದ ಪಂಡ ಕೋರಿದ ಕಟ್ಟುನ ಚಿತ್ರ ಕೋರಿ ಉರಿಯೇ ಮೈಪೆ ಕೆಂಪುರಿಯೇ ಮಾತ ಕೋರಿಲ ಉಂಡು. ಆಗ್ಲೇನು ತುಯ್ಯರೆ ತುಲೆ ಮುಲು ಕೋರ್ಲೇನು ತುಯ್ಯರೆ ಮುಲು ಬತ್ತನ ಜನ ತುಲೆ ಅಲೆ ಈ ಜನ ತುಲೆ ಎಂಬೇರು ಪೂರ ಕೋರ್ಲೇನು ತುಯ್ಯರೆ ಬತ್ತನ ಆಗ್ಲಿ ಪೂರ ಕೋರ್ಲೇನು ತುಯ್ಯರೆ ಬತ್ತಿರತ್ತಲ್ಲ ಇಡೀಕ ಮಾತಿರಲ್ಲ. ಈ ಜೋಕ್ಲೆಗಲ ಕೋರ್ಲೇನು ತುಯ್ಯರೆ ಭಾರಿ ಇಂಟ್ರೆಸ್ಟ್ ಜೋಕುಲ್ಲ ಭಾರಿ ಇಂಟ್ರೆಸ್ಟೆಡ್ ಬತ್ತ ತೊಂದೇರು ದಾದೆ ತುಯ್ಯರೆ ಬತ್ತನೆ ಕೋರಿ ಓವು ಎಡ್ಡೆಂಡು ಎಡ್ಡೆಂಡ ಪೂರ ಅವು ಎಡ್ಡೆಂಡ ಎಡ್ಡೆಂಡ ಓವು ಎಡ್ಡೆಂಡು ಅವು ಎಡ್ಡೆಂಡು ಓವು ಎಡ್ಡೆಂಡು ಅವು ಹೌದಾನೆ ಅವು ಇಂಚ ಎಡ್ಡೆಂಡು ಉಂಡ ಅವು ಆಯ್ತಾ ಆಯ್ತಾ ಕೊಟ್ಟು ಬುಕ ಅರುವಾಯಿ ಹಾಂ ಆಯ್ತಾ ಬೀಲ ಅವು ಬೀಲ ಬೀಲ ಐಕಿ ಕೈ ಬಾಡ್ ನೋಡೆ ಬೀಲ ಅಂತ ಮಾಡೋದು ಬೀಲ ಮೂಲಿ ಪುಣ್ಣ ಆಯ್ತಾ ಆಯ್ತಾ ಬೀಲ ಅಂದ್ ಓಲೋಲ್ ಕೈ ಬಾಡ್ವಿ ಹಾಂ ಹೋಗಿ ಇಟ್ಟುಂಡು ಹೋಗಿ ಇಟ್ಟುಂಡು ಬಲ್ಲ ಚೊಲ್ಲು ಹಾಂ ನಮಸ್ಕಾರ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಹೀರೋ ಅಲ್ಲೇರೆ ಕೋರಿ ಇಟ್ಟುಂಡು రెడ్ లెడ్ ఉండు కంబల ಸುಮಾರು అవును కంబల కోరిದ రెడ్ಲ ಒಂದು ಅಂಚ ಒಂದುಂಡು ಬಾರಿ ಪೊರ್ಲು ತುಳುನಾಡು ಒಂಜಿ ಸಂಸ್ಕೃತಿ ಇಂದೊಂಜಿ ತೂನಗೆ ಹೆಮ್ಮೆ ಆಪುಂಡು ನಮಕ್ ಬಾರಿ ಒಂಜಿ ಪೊರ್ಲುದ ಕಂಬಳ ಒಂದುಂಡು ರಂಜನ್ ಗೌಡ್ರ ನೇತೃತ್ವಡ್ ಎಡ್ಡೆ ರೀತಿದ ಒಂಜಿ ಕಂಬಳ ಒಂದುಂಡು ಅವೇ ನೆಟ್ಟು ಕೋರಿದ ಕಟ್ಟಲ ಮುಲ್ಪ ಒಂದುಂಡು ನೆನ್ನೆ ಬಾರಿ ಸಂತೋಷ ಜನಕ್ಲೆಡ್ಡೆ ತೂಂದುಲ್ಲೇರ್ ಅಂಚೆ ಎಲ್ಲೇ ಫೈನಲ್ ಆಪುಂಡಿಗೆ ಜನಕ್ಲಿತ್ತೇನೆ ಎಡ್ಡೆ ಬರೋದುಲ್ಲೇರು ಎಲ್ಲೆಲ್ಲ ಇಂಚೆ ನಾಪು ನೆಡ್ದಲ ಗೌಜಿಲ ಆಪುಂಡು ಒಂದು ಈ ನೆಟ್ಟು ಬರೋದುಲ್ಲೆ ಥ್ಯಾಂಕ್ ಯು ತುಗ ಬೇತೆ ಬೇತೆ ಕೋರಿದ ಪರಿಚಯ ಮಲ್ತು ಕೊರ್ರೆ ಮುಕಲ್ನ ನೋಟು ಫೈಟ್ ಯಾನ್ ಪಾತಿರ್ಜಿ ನನ್ನ ಈ ಜನ ಪಾತಿರ್ಬೇಕ ನಮಸ್ಕಾರ ನಮಸ್ತೆ ಏನ್ ಬುದಾರೆ ಸಂಪತ್ ಅಂಚಾನ್ ಹ? ಸಂಪತ್ ಅಂಚನ್ ತುಕ ಹೆಂಗ ಕೋರಿದ ಪರಿಚಯ ಅಂತ ಕೊರ್ಲೆ ಕೊಂಚ ಬೇರೆ ಉರಿಯೆ ಉರಿಯೆ ಉರಿಯೇ ಮೈಪೆ ಮೈಪೇರು ಅಲೆ ಮೈಪೆ ಬೊಲ್ಲೆ ಬೊಲ್ಲೆ ಪೆರಡಿಂಗೆ ಪೆರಡಿಂಗೇರು ಮೂಡಿ ಎಡಿಪುನಾರ ಪೋಲೆ ಹರಿಯಾಣ ಪೋಲೆ ಇರೇಗ ಕೋರಿದ ಆಯ್ತು ಕುಪ್ಪಳೆ ಅವು ಏರೆ ಭಾರತ ಕುಪ್ಪಳೆ ಆತಾತು ಪೆರಡಿಂಗೆ ಆತ ಪೆರಡಿಂಗೆ ಪೆರಡಿಂಗೆ ಕುಪ್ಪಲೆ ಮೂಲು ಒಂದು ನಿಮಿಷ ಅವಂಗಲ ಕುಪ್ಪಲೆ ಉರಿಯೆ ಹಾ ಉರಿಯೆ ಉರಿಯೆ ಅವಲ ಉರಿಯೆ ಬೊಲ್ಲೆ ಬೊಲ್ಲೆ ಅವಲ ಹಾ ಕಾವೆ ಕೋರಿ ಓ ಕಾವೆ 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 ಅಂದಿ ಕಾವೆ ಮೈಪೆ ಮೈಪೆ ಕಪ್ಪು ಮೈಪೆ ಅವಲು ಕಪ್ಪು ಮೈಪೆ ಅಂಬೆ ಉರಿಯೆ ಬೊಲ್ಲೆ ಬೊಲ್ಲೆ ಕೆಮ್ಮೈರೆ ಉರಿಯೆ ಹಾ? ಕೆಮ್ಮೈರೆ ಕೆಮ್ಮೈ ಉರಿಯೆ ಕೆಮ್ಮೈ ಉರಿಯೆ ಕೆಮ್ಮೈರೆ ಉರಿಯೆ ಕೆಮ್ಮೈರೆ ಉರಿಯೆ ಎಂಚ ರೇಟ್ ಎಂಚ ರೇಟ್ ಜೊಂದು ಸೋರ್ತಿ ಟಿಕೆಟ್ ಒಂಜಿ ಟಿಕೆಟ್ 100 ರೂಪಾಯಿ ಒಂದು ಟಿಕೆಟ್ 100 ರೂಪಾಯಿ ಹೋಯ್ತ ಟಿಕೆಟಾ ಟಿಕೆಟ್ ಇತ್ತೆ ಈತ ಕೋರ್ಲು ಈರೆ ಸಂಗೊನ್ನ ಸಾಂಗ್ ತರ್ಪುಡ್ ನಂಗೆ ತರ್ಪುಡಲ್ಲ ಎಂಚ ಉಂಡು ಇತ್ತೆ ಕೋರ್ ಈರ್ನ ಫೇವರೇಟ್ ಕೋರಿ ಉಂಡು ಎನ್ನು ಓ ನಮ್ಮ ಪೂರಲ್ಲ ಫೇವರೇಟ್ ಸತ್ಯ ಅಲ್ಲೇ ಒಂಜಿ ಬೊಲ್ಲೆ ಒಂಜಲೆವು ಓಕೆ ಇತ್ತೆ ಕಂಬಳ ಬತ್ತನಕ್ಲೆಗ್ ಅಲ್ಪ ಒಂಜಿ ಕೋರಿನ ತೂಪುನ ಬಾರಿ ಒಂಜಿ ಇಷ್ಟ ಸೋರ್ತಿ ಎಂಚ ಆಪುಂಡು ಎಂಚ ಬಂಡ ಅದು ಎಂಚ ಜನ ಬರ್ಪೇರು ಬರ್ಬಂದು ಪೂರ ಕೋರಿ ಖಾಲಿ ಆಪ ಮೊರನೆ ಅಲ್ಲಿ ಕಂಟೋಲ ಒಂಜಿ 16 ಕೋರಿ ಖಾಲಿ ಆತ ಬಂಟ್ವಾಳ ಕೋರಿ ಕಾಯಿ ಆತ ಇನಿ ಮುಡಾಡು ಒಂಜಿ 17 ಕೋರಿ ಬೋದು ಬೆರ್ಮುಡ ಒಂಜಿ 14 ಕೋರಿ ಬೋತು ಇನಿ ಏತು ಕೋರಿ ಇನಿ 16 ಇನಿ 16 ಕಮ್ಮಿ ಅಂಡ ಕಮ್ಮಿನ ಕೊಣಪ್ಪ ಕೊನಪರ ಉಂಡಾ ರೆಡಿ ಉಂಡು ತರ್ಪುಡಲ್ಲ ಹೊಲ್ತು ಎಂಚಿರೋಡು ಕೊಣಪ್ಪ ಎನ್ಸಿರೋ ಇಲ್ಲಲ್ಲಿ ಉಂಡು ಇಲ್ಲಲ್ಲಿ ಉಂಟಾ ಕಟ್ಟಾಪುರ ಪೋಪರ ಕಟ್ಟ ಹೋಗ್ಜ ಹೋಗ್ಜಾರ ಈಗಲೂ ಅಲ್ಲಿ ಅಂಚನ್ ಲೈಮ್ ಸೋಡ ಪೂರ ನಮ್ಮನೆ ಮೂರು ಲೈಮ್ ಅಂಚನ್ ನಿಕ್ಲ. ಪೂರ ಎಂಕಲ್ಲಾನೆ ಹಾ ಮೂರು ಏತ್ ಲೈಮ್ ಸೋಡ ಉಂಡು ಇನಿ ಎಂಕಲ್ಲಾನೆ ಪೇರ್ ಮುಡಾಡು ಪೂರ ನಿಕಲ್ನ ಮುಲ್ಟ ಕಂಬಳ ಎಂತ ಕೋರಿದ ಸೋರ್ತಿಡು ಜನ ಮಸ್ತ್ ಬೇಗ ಬತ್ತ ದೇತೊಂದು ಪಾಡದ ಪೂರ ಅಂತ ಈಗಲೂ ಅಲ್ಲಿ ಅಯ್ಯನ್ನೆ ಅಮರ್ದೆ ಹಾ? ಅಯ್ಯನ್ನೆ ಅಮರ್ದೆ ಅಣ್ಣ ಅಮರ್ದೆ ಅಂಚನ್ ಸೋಡ ಓಕೆನಾ ಈ ಸೋರ್ತಿ ಓಕೆನಾ ರಟ್ಲ ಬೋಡು ರಡ್ಲ ಬಡ ಎಂಚ ಇರ್ನ ಫೇವರೇಟ್ ಕೋರಿ ನೂರಿ ಉರಿಯೇ ಅಣ್ಣನವು ಬೇಡನಿಗೆ ನೋಡು ಅಣ್ಣನ ಬೊಲ್ಲೆಗೆ ಎನ್ನೂರಿ ಉರಿಯೇ ಓ ಗಟ್ಟಿ ಹೋಗ್ಬೇಕದು ಹೋಗ್ಬೇಕದು ಕದ ಓಕೆ ಇಂತಲ್ಲ ಒಂದು
ಮುಲ್ಪ ಉಂತಿನಕ್ಲು ಪೂರ ಐತೆ ಸೋರ್ತಿಗೋಸ್ಕರ ಕಾತೊಂದುಲ್ಲೇರು ಸೋರ್ತಿಂದ ಬಂಡ ಗೊತ್ತುಂಡತ ಒಂಜೊಂದು ಟಿಕೆಟ್ ಮಲ್ತದ್ದು ಇಂಚ ಅಂತಲೇ ಟಿಕೆಟ್ ದೆತ್ತದು ಲಕ್ಕಿ ವಿನ್ನರ್ನ ಟಿಕೆಟ್ ದೆಪ್ಪುನ ಟಿಕೆಟ್ ದೆತ್ತದು ಏರಿಯಾ ಬತ್ತನಕ್ಲೆಗೆ ಒಂಜಿ ಟಿಕೆಟ್ಗೆ 100 ರೂಪಾಯಿ ಆಯ್ತು ಅಣ್ಣ 100 ರೂಪಾಯಿ ನಿಕ್ಲೆಗೆ ಕೋರಿ ಬೋರ್ಡ್ ಅಣ್ಣ 100 ರೂಪಾಯಿ ಟಿಕೆಟ್ ದಕ್ಕಡೆ ಟ್ರೈ ಮಲ್ಪೊಲಿ 100 ರೂಪಾಯಿ ಟಿಕೆಟ್ ದೆತ್ತೊಂದು ಈ ಕೋರ್ಲೇನ್ ದೆತ್ತನು ನಿಖಲ್ ದಯಂದ ಬಂಡ ನಿಕ್ಲೆ ಲಕ್ಕಿ ಇತ್ತಂದ ಅದೃಷ್ಟ ಇತ್ತಂದಂಡ ಕೆಂಪೂರಿಯೇ ಬೊಲ್ಲೆ ಮೈಪೆ ಓವಾಂಡಲ ಒಂಜಿ ಕೋರಿ ನಿಖಲ್ ನಾವು ಬಲೆ ಮುಲ್ಪ ಇಪ್ಪುನ ಚಿತ್ರ ಈ ಒಂಜಿ ಸೋರ್ತಿ ಟಿಕೆಟ್ ದೆತ್ತೊನ್ಲೆ ನಿಖಲ್ನ ಅದೃಷ್ಟ ಪರೀಕ್ಷೆ ಮಲ್ಪಲೆ ಆಂಡ ಕಮ್ಮಿ ಕಾಸು ಇತ್ತನಕಲ್ ಕಾಸು ಕಮ್ಮಿ ಪಾರ್ಲ ಕಾಸಿಜ್ಜಿಂದ ಬಂದು ಚಿತ್ತಕ್ಲೇರ ಟಿಕೆಟ್ ಎಲ್ಲ ದೆತ್ತೊಂದು ನನ್ನ ಎನ್ನ ಪುದರ್ಬ ನೋಡ್ಚಿ ಟಿಕೆಟ್ ದೆತ್ತೊಂಡು ರಾಜನ ಬನ್ನೆ ಅಂದು ನಿಖಲ್ನ ಸ್ಥಿತಿ ಗತಿನ ತೂ ಒಂದು ಟಿಕೆಟ್ ದೆಪ್ಪಲೇದು ಮಾಡಿದ್ರು ಬೊಕ್ಕ ನಮ್ಮ ಊರ್ದ ಕೋರ್ಲೆ ಅಂತೂ ನಾ ಭಾರಿ ಖುಷಿ ಆಪುಂಡು ಈ ಕೋರ್ಲು ನಮ್ಮ ಊರ್ದ ಭಾರಿ ಗಟ್ಟಿದ ಕೋರ್ಲು ಪ್ರತಿಯೊಂದು ಕೋರ್ಲು ಭಾರಿ ಖುಷಿ ಆಪುಂಡು ತೂನಾಗ ಖುಷಿ ಆಪುಂಡು ಭಾರಿ ಖುಷಿ ಇಟ್ಟು ನೇನು ಸೋರ್ತಿ ದೀತೆರೆ ನಿಖಲ್ನ ಫೇವರೆಟ್ ಕೋರ್ಲೇನು ನಿಖಲ್ನ ದೆತ್ತೊನ್ಲೆ ಎಂದು ಮನ್ಮಿಂಚಿತ್ತ ಪಾತೆರನ್ನು ಪಣೊಂದು ಈ ಒಂಜಿ ವರದಿನ ಅಂತ ಒಂದುಲೆ ಹರಿಪ್ರಸಾದ್ ಭಟ್ರೆನೊಟ್ಟಿಗೂ ದಾಮೋದರ್ ದೊಂಡೊಲೆ ಸುದ್ದಿ ನ್ಯೂಸ್ ಬಂಗಾಡಿ.